ಹಾಯ್ ತುಲೆ ಎನ್ನ ಮಾಮ ಉಂಡು ಎಂಕುಲಿನಿ ಕಾಳಿಕಾಂಬ ದೇವಸ್ಥಾನ ಪಿದಾಡ್ದ ದೇವಸ್ಥಾನ ಪೋಯಿ ದೇವಸ್ಥಾನದ ದೃಶ್ಯ ಪೂರ ಅವಳು ಪೂರ ಏಕಹ ಭಜನೆ ಉಂಡು ಅವೆನ್ ತೂಕ ಅಂಚ ಮಾತಾಡ್ಲ ಪಿದಾಡ್ದ Thank you.
ದಾದೆ ಗೊತ್ತುಂಡೆ ಒಂದು ವರ್ಷಲ ಈ ತುಳಸಿ ಪರ್ಬದ ದುಮ್ನಾನಿ ಕಣ್ಣಗ ಇನಿ ತುಳಸಿ ಬರ್ಬತ್ತೆ ಆಯ್ತು ದುಮ್ನಾನಿ ಒಂದು 24 ಗಂಟೆ ಒಂದು ಭಜನೆ ಎಪ್ಪುಣು ಕಣ್ಣಗ ಒಂಜಿ ಸೂರ್ಯೋದಯ ಇಟ್ಟು ಸುರುವಾಂಡ ಬೊಕ್ಕೊಂಜಿ ಸೂರ್ಯೋದಯ ಮತ್ತು ಕೋಡ ಕಾಂಡ ಸುರುವಾತಿನ ಇನಿ ಕಾಣೆ ಮುಟ್ಟಪ್ಪುಂಡು ಒಪ್ಪಂಡ ದೇವಸ್ಥಾನ ಕಾಳಿಕಾಂಬ ದೇವಸ್ಥಾನಡು ಉಪ್ಪುಂಡು ಅಂಚ ಬೇತೆ ಬೇತೆ ಭಜನೆ ಮಂಡಳದಕ್ಕೂ ಬತ್ತದು ಅವಳು ಭಜನೆ ಕಾಣ ಹಿಡ್ದು ಬೊಕ್ಕೊಂಜಿ ಕಾಣೆ ಮುಟ್ಟಲ ನಿರಂತರವಾದ ನಡತೊಂದು ಉಪ್ಪುಂಡು ಅಂಚ ಎಂಕುಲ್ಲ ಪೋಯ ರಾತ್ರಿಡು ಎಂಕುಲು ಪುನಃ ರಾತ್ರಿಡು ಪೋಯ ಅಂಚ ರಾತ್ರಿಡು ಪೋದು ಭಜನೆ ಮತ್ತು ತೂದು ಒಂತೆ ವೀಡಿಯೋ ಮಲ್ತೀನಿ ನಿಕ್ಲೆಲ್ಲ ಒಂಜಿ ಗೊತ್ತಾವಾಡು ತೂವಡ ತನಿಕುಲು ಬೇತೆ ಮತ್ತು ಊರುಡು ತಿನ್ನಕುಲ್ಲ ಮೂಲು ತಿನ್ನಕುಲ್ಲ ಮಾತೆರೆಲ್ಲ ಗೊತ್ತಾವಾಡು ಅಂಡ ವರ್ಷಾಂಪ್ರತಿ ಉಪ್ಪುಡು ಈ ವರ್ಷತ್ತಿನ ಬರ್ಪಿ ಸರ್ತೆಂಡಲ ನಿಕ್ಲೆಗೆಲ್ಲ ಬತ್ತದು ಒಂಜಿ ತೂವೊಲಿ ಮಾತೆರ್ಲ ಬರ್ಪೇರು ಆ ಕುಲು ಮುಕುಲು ಪಣದತ್ತು ಪ್ರತಿ ಊರಿಲ್ಲ ಬರ್ಪೇರು ಭಜನೆ ಮಲ್ಪವನಂಡಲ ಮಲ್ಪವಲಿ ಅಂಚ ಬರ್ಪೇರು ಅಂಚ ನಿಕುಲ್ಲ ಬಲ್ಲೆ ಪಣದು ವೀಡಿಯೋ ತೋಜ್ಪಕ ಪಣದು ಪೋಯೆ ಭಜನೆ ಪೂರ ತುಯ್ಯರತ್ತೆ ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜನಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೂ ಪೂರ ಲಿಂಕ್ ಶೇರ್ ಮಲ್ಪ್ಲೆ ಎನ್ನ ಕತೆ ನಿಖಿಲ್ನ ಜೊತೆ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ ಬಾಯ್.